ಶುಭ ಮುಹೂರ್ತೊಡು ಇನಿ ನಮ್ಮ ಮದ್ಮೆದ ವಿಜಿಟ್ ಒಂಜಿ ಪೊಣ್ಣನೆ ಆಣನ ಇಲ್ಲದ ಕೈಟ್ ಒಪ್ಪಿಸಾವನಿಕೆ ನಮ್ಮ ಅವಿನ ಒಂಜಿ ಪೊಣ್ಣೊಚ್ಚಿ ಕಾರ್ಯಕ್ರಮ ಬಂದು ನಮ್ಮ ಹಿರಿಯರ ಮಲ್ತೊಂದು ವೈದ್ಯನ ಚಿಂತನ ಕ್ರಮ ಅವಿನ ನಮ್ಮ ನಮ್ಮ ಹಿರಿಯರ ಮಲ್ದಿನ ಧರ್ಮ ಚುತಿ ಬರಂದಿರಕ ಆ ಪೊಣ್ಣಗೆ ಒಂಜಿ ಎರಡು ಪಾತ್ರ ಪಡೆದು ಅಂಚನೆ ಆಣನ ಇಲ್ಲದ ಕಲೆಗಳ ಒಂಜಿ ಎರಡು ಬುದ್ಧಿ ಪಾದ ಪಾತ್ರ ಪಡೆದು ಅವಿನ ಅಗಲ ಕೈಟ್ ಆ ಕನ್ಯಾದಾನ ಮಲ್ಪನೆ ಚಿಂತನ ವಿಧಿ ಪ್ರಕಾರನು ನಮ್ಮ ಇನ್ನು ಮಾತೆಲ್ಲ ಸೇರಿದ ಮಲ್ತೊಂದಿಲ್ಲ ಬಾರಿ ಪೊರ್ಲು ನಡ್ಕಿತ್ತಿನ ಆ ದೇವರ ಮಲ್ಪಾಯಿನ ಚಿತ್ತಿನ ಆ ವಿವಾಹ ಮುಹೂರ್ತ ಕನ್ಯಾದಾನ ಪೊರ್ಲುಡೆ ನಡತದೆ. ಅಂಚಾದ ಪುನಗ ಈ ಶುಭ ಮುಹೂರ್ತಡು ಈ ಶುಭ ಒಂಜಿ ಕೆಲಸದು ನಮ್ಮ ರಡ್ಡು ಕುಟುಂಬದಗುಲ್ಲ ನಮ್ಮಿಂಚಿತ್ತಿನ ದೈವ ದೇವರನ ಪೂರ್ಣಾನುಗ್ರಹ ಇತ್ತಿದೆ. ಆ ರಡ್ಡು ಸತಿಪತಿಲು ಅನ್ಯೋನ್ಯವಾಯಿನ ದಾಂಪತ್ಯ ಜೀವನ ನಡೆಪಾದು ರಡ್ಡು ಕುಟುಂಬಗಳ ಎಡ್ಡಂತಿನ ಪುದರನ ಆ ದೇವರ ಅಗಲಿಗೆ ಅನುಗ್ರಹದಿಂದ ಅಖಂಡವನ್ನು ನಡಪಾವಡು ಪಡೆದು ನಮ್ಮ ಈ ಪೊರ್ತುಡು ಮಾತಿರಲ್ಲ ಮನಸ್ಸುಡು ನಮ್ಮ ನಮ್ಮಿಂಚಿತ್ತಿನ ದೈವ ದೇವರಿಗೆ ನಮ್ಮ ಪ್ರಾರ್ಥನೆ ಬಂದು ನಮ್ಮ ಒಂಜಿ ಪಾತ್ರ ಜಾದಂದು ಪನ್ನಗ ಪೊನ್ನಡ ಒಂಜಿ ಪಾತ್ರ ಬಂದಿನಿ ದಾದನ್ ಪನ್ನಗ ತುಲಮ್ಮ ನಿಕ್ಕೆ ಜನ್ಮ ಕೊರನೆ ಚಿತ್ತಿ ನಿನ್ನ ಅಪ್ಪೆಮ್ಮೆ ನಿನ್ನ ಈತ ಮಲ್ಲ ಸಂಸಾರ ನಿನ್ನ ವಾರಿತಿಡಿ ನನ್ನ ತಾಂಕಿದರೆ ಪಂಪಿಚಿತ್ರ ನಿಂಗೆ ಗೊತ್ತುಂಡು. ಇನಿ ಗಂಡನ ಇಲ್ಲಗ ಪೋಪ ಪೋಪಿನ ಚಿತ್ತಿನ ಸಂಸಾರ ನಿನ್ನ ಪೂರ್ವ ಜನ್ಮದ ಪುಣ್ಯ ಪ್ರಕಾರವಾದ ಧರ್ಮುಡುತ್ತಿನ ಚಿತ್ತಿನ ಮಹಾಮಲ್ಲ ಒಂಜಿ ಕುಟುಂಬಕ್ಕೂ ಕಾರಣೀನ ಪರಿಚಿತ ಈ ಶುಭಗಳಿಗೆ ಒಂದು ಮಾತಲ್ಲ ಈ ಆ ಇಲ್ಲಗ ಪೊಯ್ನೆಡ್ದು ಬೊಕ್ಕ ಈ ಮರ್ಮಲಾದತ್ತು ಈ ಅಗಲ ಮಾಮಿನ ತಮ್ಮಲಿನ ಅಗಲ ಸಂಸಾರದ ಒಂಜಿ ಮಗಲಾದ ಪೋದು ಅಲ್ಪ ಅಗಲು ಪಂಡಿನನಿಕೆ ಏನೊಂದು ರೀತಿ ನೀತಿಡು ಪ್ರೀತಿಡು ಉಪ್ಪುಡು ಪಡೆದು ಎಂಬುದು ನಿನ್ನ ಮಾತ ಹಿರಿಯರುತ್ತದೆ ನಿನ್ನ ಬುದ್ಧಿವಾದನ ಪಂತೀನಿ. ಅವೇ ರೀತಿ ಅಣಗಡೆತಂಡಗಳ ಭಕ್ತಿದ ಪ್ರಾರ್ಥನೆ ದಾದಂದು ಪನ್ನಗ ಒಂಜಿ ಪೊಣ್ಣನ ಅಪ್ಪೆಮ್ಮಿ ಎಲ್ಲಿಡಿದು ಮಲ್ಲೆ ಮುಟ್ಟ ತಾಂತಿದ್ದೇರು ಮಲ್ಲೆ ಮಲ್ಪೇರು ವಾ ಕಷ್ಟೋಡು ಅಲ್ಲಿನ ಮಿತ್ತು ಕಾಣುತ್ತದೆ ಒಂಜಿ ಆಣನ ಕೈಗೆ ಒಪ್ಪ್ಯಾವಡಂದ ಅಂಡ ಅಲ್ಪ ಅಗಲು ಏತು ಬಂಗ ಬಿಡ್ತೇರೆ ಬಂತಿಚ್ಚಿತ್ತಿನವು ನಿಲ್ಲ ನಮ್ಮ ಮಾತೆಲ್ಲ ಸಂಸಾರ ಎತ್ತಿನವರು ಪೊಣ್ಣು ಬಂತಿನವು ಲಕ್ಷ್ಮಿ ಜಗತ್ತಿಡ ಐದು ಮಿತ್ತು ಉಲಜ್ಜಿ ವಾ ಇಲ್ಲಡೆ ಪೊಣ್ಣು ಸುಖ ಸಂತೋಷದ ನೆಮ್ಮದಿ ಉಲ್ಲಲ ಆ ಇಲ್ಲಡೆ ಲಕ್ಷ್ಮಿ ನೆಲೆ ಆಪಲು ಅಲ್ಚಡು ಬೊಕ್ಕ ಇಲ್ಲ ಬೆಳಗುಣು ಪಂಪಿಚಿತ್ತಿನವು ನಮ್ಮ ಹಿರಿಯರು ನಮ್ಮ ಧರ್ಮನಂಟ ತಜಪಾದಿ ಕೊಡ್ತೀನಿ ಚಿತ್ತಿನ ವೇದವಾಕ್ಯ ಆ ವೇದವಾಕ್ಯಕ್ಕೆ ತರತಗ್ಗಾದಮ್ಮ ಎಂಕಲ್ಲ ಈ ಬಾಲೆ ನಿಗಲ್ನ ಕುಟುಂಬಕ್ಕೆ ಬರನುಂಡು ಅವು ನಿಗಲ್ನೇ ಬಾಲೆ ಬಂದು ಇನಿರ್ದು ಬೊಕ್ಕ ದಾದಾಂಡಲ ಅಲ್ಲಿಂದ ತಪ್ಪ ಇಂಚಿನ ನಡತಿತ್ತಿನಲ್ಲ ಬುದ್ಧಿನ ಪನ್ಲಿ ಅಲ್ಲಿನ ಪೊರ್ಲುಡು ನಿಗಲು ಅಲ್ಲಿನ ನೆತ್ತೊಂದು ಪೋದು ಅಲ್ಲ ಜೀವನನ ಪೊರ್ಲುಡು ನಿಗಲು ಸಾರ್ಥಕ ಮಲ್ಪಡು ಐಕ್ ನಮನ ಮಿಂಚಿತ್ತಿನ ದೈವ ದೇವರನ್ನ ಪೂರ್ಣಾನುಗ್ರಹ ತಿಕ್ಕೊಡು ಪಣದು ಯಾನು ಈ ಪೊರ್ತುಡು ಪ್ರಾರ್ಥನೆ ಮಲ್ತೊಂದು ಆ ಪೊಣ್ಣನೆ ನಿಗಲ ಇಲ್ಲ ನಿಗಲ ಕೈದು ಸಮರ್ಪಣೆ ಮಲ್ಪರೆ ಅಕಲ್ನ ಹಿರಿಯರ. उंगली पकड़ के तूने चलना सिखाया था ना, दहलीज ऊंची है ये पार करा दे। बाबा मैं तेरी मल्लिका, टुकड़ा हूँ तेरे दिल का, एक बार फिर से दहलीज पार करा दे। उंगली पकड़ के तूने चलना सिखाया था ना, दहलीज ऊंची है ये पार करा दे। बाबा मैं तेरी मल्लिका, टुकड़ा हूँ तेरे दिल का, एक बार फिर से दहलीज